ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲರ್ ಮತ ಇಂದು ನಮ್ಮ ಪೋಹಾ ಕಟ್ಲೆಟ್ ಮಲ್ಪಕ ಪೋಹಾ ಪಡ್ಡ ಅವು ಹಿಂದಿಡು ಪೋಹಾ ಬಜಿಲ್ ತುಳುಟು ಬಜಿಲ್ ಪನ್ಪೆರೇಕ್ ಬಜಿಲ್ದ ಕಟ್ಲೆಟ್ ಮಲ್ಪುಗ ಒಂದು ಬಯ್ಯಗ್ ಸ್ನ್ಯಾಕ್ಸ್ ಟೈಮ್ಗೆ ಬಾರಿ ಲಾಯ್ಕ್ ಆಪುಡು ಮೂಲೆಯನ್ನು ಒಂಜಿ ಕಪ್ಪು ತಾತು ದಪ್ಪ ಬಜಿಲ್ ದೆತ್ತೊಂದೆ ನಿಕುಲ್ ಬೊಡನ ತೆಲುಪು ಬಜಿಲ್ಲ ದೆತ್ತೊನಲಿ ನೆಕ್ ಒಂಜಿ 2 ಗ್ಲಾಸ್ ನೀರು ಪಾಡೋಡು ನೀರು ಪಾಡ್ದು ಬೊದುಲಾವ್ಡು ಮೂಲು ಏನು ಒಂಜಿ ಬಟಾಟೆ ದೆತ್ತೊಂದೆ ಪಜ್ಜಿ ಬಟಾಟೆ ಒಂದು ಪಜ್ಜಿ ಬಟಾಟೆ ದಿತ್ತೆ ಇಂಚ ಕೀಸುಡು ಲಾಯ್ಕಡು ಇಂಚ ಗ್ರೇಟ್ ಮಲ್ಪೊಡು ತುಲೆನ್ ಮೂಲು ಗ್ರೇಟ್ ಮಲ್ದೆ ಇಂಚ ಸುಮಾರು ಆಪುಂಡು ಒಂಜಿ ಬಟಾಟೆಲ್ಲ ಮಸ್ತ್ ಆಪುಂಡು ಇತ್ತೆ ಮೂಲೆಯನ್ನು ಬಜಿಲ್ದ ನೀರು ಪೂರ ದೆತ್ತದು ಅಲ್ಲ ಇಂಚ ದೇತೆ ಒಂದೇಕ್ ನಮ್ಮ ಒಂದು ಕೀಸದನ ಬಟಾಟೆನ ಪಾಡ್ಗ ಬೋಡಣ ನಿಕುಲು ಬೇಪದ್ಲ ಪಾಡೊಲಿ ಬೇಪದ್ನ ಬಟಾಟೆ ಅವರ ಬೇಯ್ಪಾಡು ಐಕ್ ಸುಮಾರು ಪುಡ್ತು ತಾಗುಂಡು ಒಂದು ಅಂಡ ಬೇಗ ಆಪುಂಡು ಒಂದು ಬಟಾಟೆನ ಪೂರ ಪಾಡಿ ಆಯನಿತ್ತನಿಕ್ ಇತನಿಕ್ 2 ಚಮಚ ಅರಿತ ಪೊಡಿ ಪಾಡೋಡು ರೈಸ್ ಫ್ಲವರ್ ಅರಿತ ಹಿಟ್ಟು ಒಂಜಿ ಅರ್ಧ ಚಮಚ ಕೆಂಪು ಮುಂಚಿದ ಪೊಡಿ 1/4 ಚಮಚದಾತು ಕೊತ್ತಂಬರಿದ ಪೊಡಿ ಜೀರಿಗೆ ಒಂಜಿ 1/4 ಚಮಚದಾತು ಬೊಕ್ಕ ಮೂಲು ಎಡ್ಡೆ ಮುಂಚಿದ ಪೊಡಿ ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ 1/4 ಚಮಚ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಾಯಿ ಮುಂಚಿ ರಡ್ಡು ಉಪ್ಪು ರುಚಿಗೆ ಬೋಡಾಪ್ನಾತು ಇಕ ಬೋಡಣ ನಿಕುಲ್ ಚಾಟ್ ಮಸಾಲೆ ಇತ್ತಂದು ಅವಲ ಪಾಡೋಲಿ ಗರಂ ಮಸಾಲೆಲ್ಲ ಪಾಡೋಲಿ ಮಸಾಲ ನಿಕಲ್ನ ಮಿತ್ತು ಓ ಪಾಂಡೆಲ್ಲ ಲಾಯ್ಕ್ ಹಾಪುನು ಇಂತೆ ಮಿಕ್ಸ್ ಆಂಡ್ ಲಾಯ್ಕಡು ಇತ್ತೆ ಒಂದೆಟ್ಟು ಒಂಜಿ ಮೀಡಿಯಮ್ ಸೈಜ್ದ ಇಂಚ ಬಾಲ್ ಮಲ್ಪೊಡು ಇಂಚ ರೌಂಡ್ ಮಲ್ತದ ಅವೇನಿಂಚ ಚಟ್ಟೆ ಮಲ್ಪೊಡು ಕಟ್ಲೆಟ್ದ ಸೈಜ್ ಮಲ್ಪೊಡು ಕಟ್ಲೆಟ್ದ ಆಕಾರ ಕೊರಡು ದೆಕ್ ಅಲ್ಲ ಇಂಚ ಇನ್ನೆನೆ ಮಲ್ಪಲೆ ಪೂರ ಏನು ಮಲ್ತದೆ ತೊಂಡೆ ಮಲ್ಪ ಇತ್ತೆ ಒಂದೇನು ಫ್ರೈ ಮಲ್ಪಗ ಎಣ್ಣೆ ಬೆಚ್ಚಾತಡು ಡೀಪ್ ಫ್ರೈ ಮಲ್ಪೊಡು ಒಂದು ಫ್ರೈ ಅವರಂತೆ ಟೈಮ್ ತಾಗುಂಡು ಹೆಚ್ಚ ಪೊರ್ತುಟ ಫ್ರೈ ಮಲ್ಪೊಡು ದಯಪಂಡ ಬಟಾಟೆ ಪಜ್ಜಿ ಉಂಟು ಬೇಪದಿನ ಬಟಾಟೆ ಅಂಡ ಹೆಚ್ಚ ಪೊರ್ತು ತಾಗುಚ್ಚಿ ಒಂತೆ 5 ನಿಮಿಷಡೆ ಆಪುಂಡು ಒಂದೇನತ್ತೆ ಸರಿ ಫ್ರೈ ಮಲ್ಪೊಡು ಮೀಡಿಯಮ್ ಗ್ಯಾಸ್ ತೀತು ಮೂಲಲೆ ಫ್ರೈ ಆಂಡ್ ಗೋಲ್ಡನ್ ಬಣ್ಣ ಬರ್ಪುಂಡು ಇಂಚ ಇದು ಫ್ರೈ ಅಂಡ ಯಾವು ಇದು ರೆಡಿ ಆಂಡ್ ಫ್ರೆಂಡ್ಸ್ ಮಲ್ತು ತುಲೆ ಬೇಗ ಆಪುಂಡು 10-15 ನಿಮಿಷ ಒಂದು ನಿಕ್ಲಿಗೆ ರೆಡಿ ಆಪುಂಡು ಬಯ್ಯಗ್ ಚಾಕ್ ಮಸ್ತ್ ಟೇಸ್ಟಿ ಆಪುಂಡು ಎನ್ನ ಚಾನೆಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.